ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ಇನ್ನಿತ ಮಲ್ಲ ಸುದ್ದಿಲು. ಇಂಧನ ಕನ್ನಡ ಬೊಕ್ಕ ಸಂಸ್ಕೃತಿ ಇಲಾಖೆಗೂ ಹೊಸತನ ಕೊರ್ದು ರಾಜ್ಯದ ಏಳಿಗೆಗೆ ಕೆಲಸ ಮಲ್ಪುವೆ ಪುರಲ್ದ ಸಿರಿ ರಾಜರಾಜೇಶ್ವರಿ ದೇವಸ್ಥಾನಗೂ ಪೋದು ಒಡಿಪು ಜಿಲ್ಲಾ ಜವಾಬ್ದಾರಿಕೆದ ಮಂತ್ರಿ ವಿ ಸುನಿಲ್ ಕುಮಾರ್. ಬೋಳೂರು ಮೊಗವೀರ ಮಹಾಸಭಾದ ನಿಲೆಟ್ಟು ಫಾಲ್ಗುನಿ ಹೊಸ ಫೇರಿ ಬೋಟು ಲೋಕಾರ್ಪಣೆ. ಒಡಿಯೂರು ಶ್ರೀ ಗುರುದೇವದತ್ತ ಸಂಸ್ಥಾನಡು ಸ್ವಾಮೀಜಿಲಿನ ಜನ್ಮದಿನೋತ್ಸವ ಷಷ್ಠಾಬ್ದಿ ಸಂಭ್ರಮ ಗ್ರಾಮೋತ್ಸವದ ಗೌಜಿ. ಕೊರೋನಾ ಕಷ್ಟದ ಪೊರ್ತುಡು ಶಾಲಾ ಕಾಲೇಜ್ ಫೀಸ್ ಕಟ್ಟರೆ ಸಾಧ್ಯ ಆವಂದಿನಕ್ಲೆಗ್ ಧರ್ಮಗು ಕಲ್ಪಾಯರೆ ದುಂಬು ಬತ್ತಿನ ಸಂಸ್ಥೆ ಬಂಟ್ವಾಳದ ವಿಠಲ ವಿದ್ಯಾಸಂಘದ ಬಗೆಟ್ ಒಂಜಿ ವರದಿ. ವಾರ್ತೆದ ವಿವರ. ಇಂಧನ ಇಲಾಖೆ ಕನ್ನಡ ಬೊಕ್ಕ ಸಂಸ್ಕೃತಿ ಇಲಾಖೆಗೂ ಹೊಸತನ ಕನತದು ರಾಜ್ಯದ ಜನಕ್ಲೆಗೂ ಎಡ್ಡೆ ಮಲ್ಪಡುಂದುಲ್ಲ ಎಂದು ಒಡಿಪು ಜಿಲ್ಲಾ ಜವಾಬ್ದಾರಿಕೆದ ಮಂತ್ರಿ ವಿ ಸುನಿಲ್ ಕುಮಾರ್ ಪಂತೆರ ಆರು ಸೋಮವಾರ ಪುರಾಲ್ದ ಸಿರಿ ರಾಜರಾಜೇಶ್ವರಿ ದೇವಸ್ಥಾನಗೂ ಪೋದು ದೇವೇರ್ನ ಇಂಬು ನಟ್ಟೊಂದು ಸುದ್ದಿ ಮಾಧ್ಯಮದ ಕ್ಲೆಡ ಪಾತಿರಿಯರ. ಇಂಧನ ಇಲಾಖೆ ಬೊಕ್ಕ ಕನ್ನಡ ಬೊಕ್ಕ ಸಂಸ್ಕೃತಿ ಇಲಾಖೆ ಮಂತ್ರಿ ವಿ ಸುನಿಲ್ ಕುಮಾರ್ ಸೋಮವಾರ ಕಾಂಡೆ ಪುರಾಲ್ದ ಸಿರಿ ರಾಜರಾಜೇಶ್ವರಿ ದೇವಸ್ಥಾನಗೂ ಪೋದು ಶ್ರೀದೇವಿನ ಇಂಬು ನಟ್ಟೊಂಡೆರ. ಬಂಟ್ವಾಳ ಶಾಸಕರು ರಾಜೇಶ್ ನಾಯಕ್, ಕಿಯೋನಿಕ್ಸ್ ಗುರ್ಕಾರ್ಯರು ಹರಿಕೃಷ್ಣ ಬಂಟ್ವಾಳ, ದೇವಸ್ಥಾನ ಕಾರ್ಯತೋವನ್ನ ಅಧಿಕಾರಿ ಪಿ ಜಯಮ್ಮ, ಆಡಳಿತ ಮುಕ್ತೇಸರರು ಡಾ ಮಂಜಯ್ಯ ಶೆಟ್ಟಿ ಒಟ್ಟಿಗಿತ್ತಿರ. ಈ ಪೊರ್ತುಡು ಮಂತ್ರಿ ಸುನಿಲ್ ಕುಮಾರ್ ಸುದ್ದಿಗಾರರ ಪಾತಿರ್ದು ಇಂಧನ ಕನ್ನಡ ಬೊಕ್ಕ ಸಂಸ್ಕೃತಿ ಇಲಾಖೆಗೂ ಹೊಸತನ ಕನತದು ರಾಜ್ಯದ ಜನಕ್ಲಿಗೂ ಎಡ್ಡೆ ಮಲ್ಪೊಡು ತಾನು ಮಂತ್ರಿ ಆಪು ನಡೆದು ದುಂಬೆ ಇಡೆಗೆ ಬತ್ತದು ರಾಜರಾಜೇಶ್ವರಿ ದೇವರ್ನ ಆಶೀರ್ವಾದ ನಟ್ಟೊಂದೆ ಸರ್ವೇರ್ನಲ ಎಡ್ಡೆಪ್ಪುಗಾದು ಕೆಲಸ ಮಲ್ಪೆನ್ ಪಂಡಿರ. ಬೋಳೂರು ಮೊಗವೀರ ಮಹಾಸಭಾದ ನಿಲೆಟ್ಟು ಸೋಮವಾರ ಬೇತೆ ಬೇತೆ ಸಮಾಜಮುಖಿ ಕಾರ್ಯಕ್ರಮಲು ಲೋಕಾರ್ಪಣೆ ಆಂಡ. ಬೋಳೂರು ಗ್ರಾಮ ಚಾವಡಿಡು ನಡತಿನ ಕಾರ್ಯಕ್ರಮಟ್ಟು ಮೇಯರ್ ಪ್ರೇಮಾನಂದ ಶೆಟ್ಟಿ, ಶಾಸಕರು ವೇದವ್ಯಾಸ ಕಾಮತ್ ಪಾಲ್ದೊಂಡಿರ. ಕುಡ್ಲದ ಬೋಳೂರು ಮೊಗವೀರ ಮಹಾಸಭಾದ ನಿಲೆಟ್ಟು ಸಮಾಜಗು ಬೋಡಾಯಿನ ಬೇತೆ ಬೇತೆ ಕಾರ್ಯಕ್ರಮಲಿನ ಲೆಕ್ಕುಡು ದೊಡ್ಡ ಮನೆ ಕಾವೇರಿ ಮೆಂಡನ್ ನೆಂಪುಗಾದ್ ಫಾಲ್ಗುನಿ ಹೊಸ ಫೇರಿ ಬೋಟ್ ಮಲ್ತದು ಅವೆತ ಲೋಕಾರ್ಪಣೆ ಫಿಟ್ನೆಸ್ ಸೆಂಟರ್ ಬೋಳೂರು ವಿಶ್ರಾಂತಿ ಪಾರ್ಕ್ಲಿನ ಉದಿಪನ ಬೊಕ್ಕ ಬೋಳೂರು ಮೊಗವೀರ ಮಹಾಸಭಾದ ಸದಸ್ಯರಿಗೂ ಅರಿಪಟ್ಟುನ ಕಾರ್ಯಕ್ರಮ ಅಂಗಾರೆ ನಡೆತದ. ಶಾಸಕರು ವೇದವ್ಯಾಸ್ ಕಾಮತ್, ಮೇಯರ್ ಪ್ರೇಮಾನಂದ ಶೆಟ್ಟಿ, ದಕ್ಷಿಣ ಕನ್ನಡ ಬೊಕ್ಕ ಒಡಿಪು ಜಿಲ್ಲಾ ಮೊಗವೀರ ಮಹಾಜನ ಸಂಘದ ಗುರ್ಕಾರರು ಜಯಾಸಿ ಕೋಟ್ಯಾನ್ ಇಂಚ ಬಿನ್ನೆರು ಇತ್ತದು ಲೋಕಾರ್ಪಣೆ ಆಂಡ. ಬೋಳೂರು ಗ್ರಾಮ ಚಾವಡಿಡು ನಡತಿನ ಕಾರ್ಯಕ್ರಮಟ್ಟು ಸಭಾಲೇಸಿನ ಶಾಸಕರು ವೇದವ್ಯಾಸ್ ಕಾಮತ್, ಮೇಯರ್ ಪ್ರೇಮಾನಂದ ಶೆಟ್ಟಿ ಬಿನ್ನೆರ್ನ ಸೇರಿಗೆಡು ಉದೀಪನ ಮಂತಿರ. ಬೋಳೂರು ಮೊಗವೀರ ಮಹಾಸಭಾದ ಸದಸ್ಯರಿಗೂ ಅರಿಪಟ್ಟಿಯರ. ಮೊಗವೀರರಿಗೂ ಪಿಂಚಣಿ ಸೇರಿದು ಬೇತೆ ಬೇತೆ ಬೇಡಿಕೆಲಿನ ಬಗೆಟ್ ಸರ್ಕಾರ ಬೊಕ್ಕ ಕುಡ್ಲಾ ಮಹಾನಗರ ಪಾಲಿಕೆಗೂ ಈ ಪೊರ್ತುಡು ಭಿನ್ನೈತೊಂದು ಓಲೆ ಕೊರಿಯರ. ದಕ್ಷಿಣ ಕನ್ನಡ ಬೊಕ್ಕ ಒಡಿಪು ಜಿಲ್ಲಾ ಮೊಗವೀರ ಮಹಾಜನ ಸಂಘದ ಗುರ್ಕಾರರು ಜಯಸಿ ಕೋಟ್ಯಾನ್ ಪಾತಿರ್ದು ಕಷ್ಟದ ಬದುಕು ಸಾಗವನ ಮೊಗವೀರರಿಗೂ 10-15 ವರ್ಷದಿಂಚ ಪಿಂಚಣಿ ಯೋಜನೆ ಕೇನೊಂದುಲ್ಲ ಅವೇನು ಮಾತ್ರೆಗ್ಲ ತಿಕ್ಕುನಂಚ ಸರ್ಕಾರ ಮಲ್ಪೊಡು. ಸುಲ್ತಾನ್ ಬತ್ತೇರಿಡು ಮೊಗವೀರ ಮಹಾಸಭಾದಕ್ಲು ಜೋಕ್ಲೆಗ್ ಎಡ್ಡೆ ವ್ಯವಸ್ಥೆ ಮಲ್ತು ಕೊಡ್ತಿರ, ಮೂಲ ಸೌಕರ್ಯ ಒದಗಾದಿರ ಇಂದೆಕ್ ಮಾತಿರ್ನಲ ಸಾಯ ಉಪ್ಪೊಡೊಂದು ಪಂಡಿನ ಕೋಟ್ಯಾನ್ ಉಚ್ಚಿಲ ಮಹಾಲಕ್ಷ್ಮಿ ದೇವಸ್ಥಾನದ ಜೀರ್ಣೋದ್ಧಾರಗೂ ಮಾತಿರ್ನಲ ಸಾಯ ಸಾಕಾರ ಅಗತ್ಯಾನ್ ಪಂಡಿರ. ಮಸ್ತ್ ಸರಿ ಮಹಾಜನ ಸಂಘ ಇಪ್ಪಡು ಕ್ರಿಯಾ ಸಮಿತಿ ಇಪ್ಪಡು ನೆತ್ತ ಪರ್ವಾದು ಮೀನುಗಾರರಿಗೆ ತಂಕಲು ದುಡಿದು ಆಯ್ ಬೊಕ್ಕ ತಂಕಲ್ನ ಏಜಿಡು ತಂಕಲೆಗ್ ಬೇಲೆ ಮಲ್ಪೆರ ಆವಂದಿನ ಟೈಮಡು ತಂಕಲೆಗ್ ಏನಲ್ಲ ಇಜ್ಜಿ
ಅಂಚಾದ ಸರ್ಕಾರಡು ಪಿಂಚಣಿ ಯೋಜನೆ ಎಂಚ ನಮ್ಮ ಬೇತ ಜನ ಕೊರ್ಪನ ಅಂಚೆನ ಒಂದು ಪಿಂಚಣಿ ಯೋಜನೆ ಜಾರಿ ಮಲ್ಪಡೊಂದು ಸಾಧಾರಣ ಒಂಜಿ 10-15 ವರ್ಷದಿಂಚ ಸರ್ಕಾರ ನೆಂಕಲ್కి ಏನೊಂದುಲ್ಲ ಮಾನ್ಯ ಶಾಸಕರು ಅಂಚನೆ ಪೂರ ಮಂತ್ರಿ ಮಂಡಲದಾಗಲು ಐಕೊಂಜಿ ಹೆಚ್ಚಿನ ಒತ್ತು ಕೊರತು ಈ ಒಂಜಿ ಪಿಂಚಣಿ ಯೋಜನೆಯನ್ನು ಏನ ಇನಿ ಬೋಳೂರು ಗ್ರಾಮ ಸಭೆದಾಗಲು ಮಲ್ದೇರ ಅವೇನು ಪೂರ ಜನಕುಲ ತಿಕ್ಕುಲಕ್ಕ ತಂಕಲ ಆಶಯ ಮಲ್ಪಡೊಂದು ಪನೊಂದು ಮರಣ ಪಂಡಿಪ್ಪಡು ಅಂಚನೆ ಫೇರಿ ಪಡ್ ಶಾಸಕರು ವೇದವ್ಯಾಸ್ ಕಾಮತ್ ಪಾತೆರ್ದು ಕಷ್ಟಡು ಪುನಕ್ಲೆಗ್ ನರಲಾತ್ ಸಹಾಯ ಕೊರುಡು ಸರಳಕ್ಕ ಅರಿಕೊರ್ಪುನ ಎಡ್ಡೆ ಕೆಲಸ ಮಲ್ತದೇರ ಮಾತಾ ಅಭಿವೃದ್ಧಿ ಬೇಲೆ ಅವಡು ಶಾಸಕರಾದ ತಾನು ಇಡೀ ಸಹಾಯ ಸಹಕಾರ ಕೊರ್ಪೆನ್ ಪಂಡಿರ ಈ ರೀತಿಯ ಸಮಾಜದ ಪ್ರತಿಯೊಂದು ಬಂಗಡಪುರಂಚಿನ ಜನಗಳಿಗೆ ಮುಖ್ಯವಾಹಿನಿ ಕನ್ನಡು ಅಕ್ಲೆಗೆ ನಡಾದ ಸಹಕಾರ ಕೊರಡು ಅಂದ ಪಂಪುರಂಚಿನ ಒಂದು ಭಾಗ ಐತ ಒಟ್ಟಿಗೆ ನಿರಂತರವಾದ ಅಭಿವೃದ್ಧಿಯೊಟ್ಟಿಗೆ ಜನಕಲನ ಬೇಲೆ ಮಲ್ಪಡುವಂತ ಪಂಪುರಂಚು ಈ ಕೊರೋನಾ ಸಂದರ್ಭದ ಬಂಗಡಪುರಂಚಿನ ಜನಕಲಿಗೆ ಸರಳಕ್ಕನ ವಿಶೇಷವಾದ ಕೊಡುಗೆಯಾದ ಹರಿಕೊರಪುನಂಚಿನ ಕಾರ್ಯಕ್ರಮಗಳ ಭಾರಿ ಒಂಜಿ ಎಡ್ಡ ರೀತಿಯ ಆಯೋಜನೆ ಮಾಡ್ತದೆ ಆ ಪೂರ ಸಮಾಜ ಬಂಧುಗಳಿಗೆ ಈ ಒಂದು ಬಂಗಡಪುನಂಚಿನ ಸಂದರ್ಭಗಳು ಅಕ್ಲೆಗೆ ಒಂದು ಭಾರಿ ಮಲ್ಲ ಶಕ್ತಿ ಕೊರ್ಲೆಕ್ಕ ಆತನ ಒಂದು ಈ ಸಂದರ್ಭಗಳು ಕನ್ನಡ ಜನಕ್ಲೆಗೆ ಉಪಕಾರ ತಿಕ್ಕುನಂಚಿನ ಫೆರಿ ಉಪ್ಪು ಆ ಒಂದು ವ್ಯಾಯಾಮ ಶಾಲೆ ಉಪ್ಪು ಇಜನ ಪಾರ್ಕ್ ಉಪ್ಪು ಐಕಪುರ ಅಭಿವೃದ್ಧಿ ಪೂರಕವಾದ ವಾತಾವರಣ ಮೊಗವೀರ್ ಸಮ ಮಾಡ್ತದೆ ನನ್ನೆಲ್ಲ ಕೆಲವು ಬೇಲೆ ಆಯರ ಉಂಟು ಅವೆಲ್ಲ ತುಂಬುದಿನಟ್ಟು ಪೂರ ಒಂದು ಮೊಗವೀರ್ ಸಮ ವಿಶೇಷವಾದ ಆವಾಡ ಒಂದು ಶಾಸಕ ಅದು ಯಾರು ಸಂಪೂರ್ಣವಾದ ಸಹಕಾರ ಅದು ಉಳ್ಳೆ ಕುಡ್ಲಾ ಮಹಾನಗರ ಪಾಲಿಕೆ ಸದಸ್ಯರು ಬಿ ಜಗದೀಶ ಶೆಟ್ಟಿ ನಮ್ಮ ಕುಡ್ಲದ ನಿರ್ದೇಶಕರ ಹರೀಶ್ ಬಿ ಕರ್ಕೇರ ಕುಡ್ಲಾ ಮಹಾನಗರ ಪಾಲಿಕೆದ ಕುಡೂರಿ ಸದಸ್ಯರು ಗಣೇಶ್ ಕುಲಾಲ್ ಬೋಳೂರು ಮೊಗವೀರ ಮಹಾಸಭಾದ ಗುರ್ಕರ್ಯರು ಜೆಸಿ ಕೋಟ್ಯಾನ್ ಸರಳಾ ಕಾಂಚನ್ ಭರತ್ ಭೂಷಣ್ ಶಶಿಕುಮಾರ್ ಮೆಂಡನ್ ಪಾಲ್ಗೊಂಡಿರು ಕಟೀಲ್ದ ಕೈತಲು ಎಕ್ಕಾರು ಅರಸುಲ ಪದವುಡು ಪ್ರೆಸಿಲ್ಲಾ ಪನ್ಪುನರ್ನ ಪೆತ್ತನು ಚಿಟ್ಟೆಪಿಲಿ ಕೆರ್ದು ಪಾಡ್ದಿನ ಸಂಗತಿ ನಡೆತದುಂಡ ನೇರ್ದು ತುಂಬು ಒಂಜಿ ಇಲ್ಲಲ್ದ ನಾಯಿನು ಕೊನುತುಂಡು ಕುಡೊಂಜಿ ಇಲ್ಲಲ್ದ ಕಿದೆಕ್ ಪೊಗ್ಗೆರೆ ಪ್ರಯತ್ನ ಮಲ್ತದುಂಡ ಕಾಡಿಲಾಕೆದಕಲು ಉಂದೇನು ಪತ್ತದು ಊರ್ದಕ್ಲೆಗ್ ರಕ್ಷಣೆ ಕೊರುಡೊಂದು ಊರ್ದಕಲು ಒತ್ತಾಯ ಮಲ್ತದೆರ ಕಟೀಲ್ ಕೈತಲ್ದ ಎಕ್ಕಾರು ಅರಸುಲ ಪದವುಡು ಪೆತ್ತ ಒಂಜೇನು ಚಿಟ್ಟೆಪಿಲಿ ತಿಂದು ಪಾಡ್ನ ಸಂಗತಿ ನಡೆತದುಂಡ ಪ್ರಸಿಲ್ಲಾ ಪನ್ಪನರ್ನ ಪೆತ್ತ ಶನಿಯಾರ ಮೇಯರೆ ಪೋದು ಪಿರ ಬೈದಿ ಜಾಂಡ್ ಅಂಚಾದು ಐತಾರ ಎಕ್ಕರ್ದ ಜವಣೆರು ಆ ಸಾದಿಡೆ ಪೋನಗ ಒಟ್ರಾಸಿ ತಿಂದು ಪಾಡ್ದಿನ ಪೆತ್ತ ತೋಜಿದುಂಡ ಕೆಲವು ತಿಂಗಳೊಡ್ದುಂಬು ಉಂದುವೆ ಪರಿಸರಡು ಸ್ಟ್ಯಾನಿ ಪಿಂಟೋ ಪನ್ಪುನರಿನ ಇಲ್ಲ ಜಾಲಗ ಬೈದಿನ ಚಿಟ್ಟೆಪಿಲಿ ನಾಯಿನು ಒಯ್ತೊಂದು ಪೋಯಿನ ಸಿಸಿಟಿವಿಡು ತೋಜಿದುಂಡ ಐದು ಬೊಕ್ಕ ಎಕ್ಕರ್ದ ಕುಡೊಂಜಿ ಇಲ್ಲಲ್ದ ಪೆತ್ತನು ಒಯ್ಪೆರೆ ಪ್ರಯತ್ನ ಮಲ್ಪನ ಇಲ್ಲಲ್ದಕ್ಲೆನ ಬೊಬ್ಬೆಗ್ ಚಿಟ್ಟೆಪಿಲಿ ಬಲ್ತದುಂಡ ಅರಸುಲ ಪದವುಡು ಪಾಕ ಕಲ್ಲು ಕೋರೆಲು ಇತ್ತದು ಕೆಲಸದಕಲು ವಾಸ ಮಲ್ತೊಂದುಲ್ಲೆರ ಕಾಡಿಲಾಕೆದಕಲು ಚಿಟ್ಟೆಪಿಲಿ ಪತ್ತುನ ಕಾರ್ಯಗೂ ಜಪ್ಪೊಡುಂದು ಸಾಮಾಜಿಕ ಕಾರ್ಯಕರ್ತೆ ಸುರೇಶ್ ಶೆಟ್ಟಿ ಬೊಕ ಊರ್ದಕಲು ಒತ್ತಾಯ ಮಲ್ದಿರ ಮೈತಿನನ ಒಟ್ಟುಗೂ ಸಂಬಂಧ ಉಂಡೊಂದು ದೂರ್ದು ಪಾಣೇರು ಬೊಂಡಾಳ ಶಾಂತಿಗುಡ್ಡೆದ ರವಿ ಪನ್ಪುನಾಯೆ ಸ್ವಂತ ಮೆಗ್ಗೆನ ಕೆರ್ನ ಸಂಗತಿ ನಡೆತದುಂಡ ಮೆಗ್ಗೆ ಸುಂದರ ಪನ್ಪುನಾಯನ ಕೆರ್ನ ರವಿನು ಬಂಟ್ವಾಳ ನಗರ ಪೊಲೀಸರು ಕಾರ್ಯಾಚರಣೆ ನಡುಪತ್ತದು ಕೋರ್ಟ್ಗೂ ಹಾಜರಿ ಮಲ್ಪಾದಿರ ಕೋರ್ಟು 15 ದಿನ ನ್ಯಾಯಾಂಗ ಬಂಧನ ಪಾಡ್ದುಂಡ ಮಾಹಿತಿ ದಿನ ಒಟ್ಟುಗೂ ಸಂಬಂಧ ಉಂಡೊಂದು ದೂರ್ದು ಮೆಗ್ಗೆನು ಅಣ್ಣೆ ಕೆರ್ದಿತ್ತದು ಆರೋಪಿನು ಬಂಟ್ವಾಳ ಪೊಲೀಸರು ಪತ್ತದು ಕೋರ್ಟುಗೂ ಹಾಜರಿ ಮಲ್ತದೇರ ಆರೋಪಿಗೂ 15 ದಿನ ನ್ಯಾಯಾಂಗ ಬಂಧನ ಪಾಡ್ದಂಡ ಪಾಣೇರು ಬೊಂಡಾಳ ಶಾಂತಿಗುಡ್ಡೆದ ರವಿ ಆರೋಪಿಯಾದುಲ್ಲೆ ಮೆಗ್ಗೆ ಸುಂದರ ಪನ್ಪುನಾಯನು ಶುಕ್ರವಾರ ರಾತ್ರಿ ಕೆರ್ದು ಅಣ್ಣೆ ರವಿ ಪದರಾಡಾದಿತ್ತೆ ತೀರ್ನ ಸುಂದರಗ ಮದ್ಮೆ ಆತಜೆ ಇಲ್ಲಡು ಒರಿಯೇ ಇತ್ತೆ ಕೈತಲ್ಲಡೆ ಅಣ್ಣನ ಇಲ್ಲಿತ್ತದು ಅಲ್ಪೊಡ್ದು ಮೈತಿದಿ ವನಸು ತಿನಿಯರೆ ಕೊರೊಂದಿತ್ತೆರ ಸುಂದರಗ ಮೈತಿದಿಡ ಬೊರ್ಚಾಂದಿ ಸಂಬಂಧ ಉಂಡೊಂದು ದೂರೊಂದು ಅಪಗಪಗ ಅಣ್ಣೆ ಲಡೈ ಮಲ್ತೊಂದಿತ್ತೆ ಶುಕ್ರವಾರ ರಾತ್ರಿಲ ಅಣ್ಣೆ ಮೆಗ್ಗೆಗ ಲಡೈ ಆತಂಡ ಸುಂದರೆ ಬೊಬ್ಬೆಪಾಡುನ ಕೇಂದು ಕುಡೂರಿ ಅಣ್ಣೆ ಪೋದು ತೂನಗ ರವಿ ಸುಂದರಗ ಕಂಗದ ತಲ ಕಿಡ ಹಾಕದು ಕೆರ್ದಿತ್ತೆ ಬಂಟ್ವಾಳ ನಗರ ಪೊಲೀಸರು ಕಾರ್ಯಾಚರಣೆ ನಡಪಾದು ಆರೋಪಿ ರವಿನು ಪತ್ತದು ಕೋರ್ಟುಗೂ ಹಾಜರಿ ಮಲ್ತದೇರ ಆಯಗ 15 ದಿನ ನ್ಯಾಯಾಂಗ ಬಂಧನ ಆತಂಡ
ತುಳುನಾಡ ಜನಮಾನಿಲೆಗ್ ಆಟಿ ಅಮಾಸೆ ಒಂಜಿ ಶ್ರೇಷ್ಠವಾಯಿನ ದಿನ ಆದುಂಡು. ಐತಾರ ಆಟಿ ಅಮಾಸೆದ ದಿನ ಆದಿತ್ತದು ತುಳುನಾಡು ಡೋರ್ಮೆದ ಜನಕುಲು ಕೊರೋನಾ ಮಾಮಾರಿದ ಕಷ್ಟದ ಪೊರ್ತುಡ್ಲ ಪಾಲೆದ ಕಷಯ ಪರಿಯರೆ ಮದತುಜೇರು. ಪಾಲೆ ಮರತ ಕೆತ್ತೆ ಕನತದು ಅವಿನ ಕಡೆದು ಕೈಪೆ ಮರ್ದು ಪರ್ದು ಸಂಪುಗು ಮೆಂತೆದ ಗಂಜಿ ಉಂಡೆರು. ತುಳುನಾಡ ಜನಮಾನಿಲೆಗ್ ಅಮಾಸೆ ವಿಶೇಷ ದಿನ ಆದಿತ್ತದು ಅವಿಟ್ಟು ಆಟಿ ಬೊಕ್ಕ ಸೋಣದ ಅಮಾಸೆಗ್ ಜಿಂಜ ಮಹತ್ವ ಉಂಡು. ಆಟಿದ ಅಮಾಸೆಗ್ ಪಾಲೆದ ಮರತ ಕೈಪೆ ಮರದ ಪರ್ಪುನ ಕಟ್ಟು ಇನಿ ಕೊಡೆದತ್. ಆಟಿ ಸೀಕ್ ಸಂಕೊಡಲೆನ ತಿಂಗುಲು, ಆಟಿ ಸೈತಿನಕಲ್ನ ತಿಂಗುಲು, ಆಟಿ ದೈವ ದೇವರನ ದಯದಾಂತಿನ ತಿಂಗುಲು ಪನ್ಪುನ ನಂಬಿಕೆ ಉಪ್ಪು ನೀಡಿದವ್ರ ಆಟಿಡ್ ಆರೋಗ್ಯ ಕಾತನರೆ ಪ್ರಕೃತಿಡ್ ಬುಲಿನ ತಿನಸ್ಲಿನ ತಿನ್ಪುನ ವರ್ಷ ಇಡ್ಕ ಮರ್ದದ ದಿಟ್ಟಿಡ್ ಪಾಲೆ ಮರತ ಕೈಪೆ ಮರ್ದನು ಆಟಿ ಅಮಾಸೆದಾನಿ ಪರ್ಪೆರ. ಆಟಿ ಅಮಾಸೆದಾನಿ ಕಾಂಡೆ ಪಗೆಲ ದೇವೆರು ಉದಿಪುನ ದುಂಬೆ ಪಾಲೆ ಮರತ ಕೆತ್ತೆನು ಕಲ್ಲಡು ಗುತ್ತದು ದೆತ್ತದು ಇಲ್ಲಡೆ ಕನಪೆರ. ಅವೆತ ಮೇಲು ಪೊರ್ಲು ಪೆರಸದು ಕೆತ್ತೆದ ತುಂಡುಲೆನು ಕಡಪಿ ಕಲ್ಲುಗ ಪಾಡ್ದು ಬೊಳ್ಳುಳ್ಳಿ ಜೀರ್ದರಿ ಸೇರಾದು ಕಡೆದು ರಸ ದೆಪ್ಪುವೆರ. ರಸಕ್ ಬೊಲ್ಕಲ್ಲು ಬೆಚ್ಚ ಮಲ್ತದು ಪಾಡ್ದು ದೆಪ್ಪೊಡು ಒಂದು ಕಲ್ಲುದ ಒಗ್ಗರಣೆ. ಐದು ಬುಕ್ಕ ರಸ ಹರಿತ್ತದು ಕಾಲು ಲೋಟೆ ಹತ್ತಂಡ ಅರ್ಧ ಲೋಟೆ ಪರ್ದು ಮೆತ್ತೆದ ಗಂಜಿ ಉಣ್ಪೆರ. ಕೈಪೆ ಮರ್ದು ಆರೋಗ್ಯ ಗೆಡ್ಡೆ ಆಂಡ ಬಾರಿ ಉಷ್ಣ ಅಂಚಾದು ಸಂಪು ಹರೆ ಮೆತ್ತೆ ಪಾಡ್ದಿನ ತಾರೆದ ಗಂಜಿ ಉಣ್ಪೆರ. ಆಟಿಡು ಉಂಡಾಪುನ ಸೀಕ ಸಂಕಡ ಗಿಡ ಪೆರೆ ಆಟಿ ಕಳೆಂಜೆ ಇಲ್ಲಡೆ ಬರ್ಪೆ. ಐತ ಒಟ್ಟುಗೂ ಜನಕುಲು ಅಕ್ಲೆನ ಆರೋಗ್ಯ ಕಾತುನರೆ ಆಟಿ ಅಮಾಸೆದ ಆಚರಣೆ ಮಲ್ತೊಂದು ಬೈದೆರ. ಆಟಿದ ಅಮಾಸೆಗ್ ಕಾರಿಂಜ ಬೊಕ್ಕ ನರಹರಿ ಕ್ಷೇತ್ರದ ತೀರ್ಥ ಮೀಪುನ ಗೌಜಿ ಕಡಲು ಸೀರ್ಥ ಮೀಪುನ ಪರಿಪಿ ನೀರಿಡು ದಾನ ಬುಡ್ಪುನ ಕಂಡಗು ಕಾಯಿರ್ದ ಕಾಪು ಕುತ್ತುನ ರಾತ್ರಿ ಸೈತಿನಕ್ಲೆಗ್ ಬಳಸುನ ಇಂಚ ಬೇತೆ ಬೇತೆ ಆಚರಣೆ ಕಟ್ಟುಕ್ರಮ ಉಂಡು. ಒಡಿಪು ಜಿಲ್ಲೆದ ಅಂಬಲಪಾಡಿಡು ಪ್ರಧಾನ ಶಾಖೆ ಉಪ್ಪುನ ಸವಿತಾ ಸಮಾಜ ವಿವಿಧೋದ್ದೇಶ ಸೌಹಾರ್ದ ಸಹಕಾರಿ ನಿಯಮಿತ ಸಂಸ್ಥೆದ ಕಾಪು ಪೊಸ ಶಾಖೆ ಆಗಸ್ಟ್ 10 ಅಂಗಾರೆ ಉದಿಪನಾಪಣೊಂದು ಸಂಘದ ಗುರ್ಕಾರ್ಯರು ನವೀನ್ ಚಂದ್ರ ಭಂಡಾರಿ ಪಂತೆರ ಆರು ಈ ಬಗೆಟ್ಟು ಸುದ್ದಿಕೂಟೋಡು ವಿವರ ಕೊರಿಯರು. ಸವಿತಾ ಸಮಾಜ ವಿವಿಧೋದ್ದೇಶ ಸೌಹಾರ್ದ ಸಹಕಾರಿ ನಿಯಮಿತ ಗುರ್ಕಾರೆ ನವೀನ್ ಚಂದ್ರ ಭಂಡಾರಿ ಸುದ್ದಿ ಮಾಧ್ಯಮಗೂ ಮಾಹಿತಿ ಕೊರ್ದು ಸಂಘದ ಪೊಸ ಕಾಪು ಶಾಖೆ ಆಗಸ್ಟ್ 10 ಅಂಗಾರೆ ಉದಿಪನಾಪುಂಡು. ಒಡಿಪು ಜಿಲ್ಲೆ ಅಂಬಲಪಾಡಿಡು ಪ್ರಧಾನ ಶಾಖೆ ಉಂಡು. ಕಾರ್ಲಾ ಕುಂದಾಪುರ ಕಾಪು ಶಾಖೆಲು ಸೇವೆ ಒದಗಾವುದಿಲ್ಲ ಪಂಡೆರ. ಕಾಪು ಶಾಸಕರು ಲಾಲಾಜಿ ಆರ್ ಮೆಂಡನ್ ಕಾಪು ಪೊಸ ಶಾಖೆನು ಉದಿಪನ ಮಲ್ಪುವೆರ. ಮುಂಬೈದ ಅಂತಾರಾಷ್ಟ್ರೀಯ ಕೇಶ ವಿನ್ಯಾಸಗಾರರು ಶಿವರಾಮ ಕೆ ಭಂಡಾರಿ ಪಾಲ್ದೆತೊನ್ವೆರ. ಸಮಾಜ ಸೇವಕರು ಸುರೇಶ್ ಶೆಟ್ಟಿ ಗುರ್ಮೆ ಭದ್ರತಾ ಕೋಣೆ ಉದಿಪನ ಮಲ್ಪುವೆರ. ಸಭಾ ಕಾರ್ಯಕ್ರಮ ಶ್ರೀ ಲಕ್ಷ್ಮೀ ಜನಾರ್ದನ ಸಭಾಭವನಡು ದೀವೊಂದಾಂದು ನವೀನ್ ಚಂದ್ರ ಭಂಡಾರಿ ಪಂಡೆರ. ಸತತವಾಗಿ 8 ವರ್ಷಗಳಿಂದ ನಮ್ಮ ಸಹಕಾರಿಯು ಲಾಭ ಗಳಿಸುತ್ತಿದ್ದು ಹಾಗೆ 4 ವರ್ಷಗಳಿಂದ ಪಾಲು ಮುನಾಫೆಯನ್ನು ಘೋಷಿಸುತ್ತಾ ಬಂದಿರುತ್ತೇವೆ. ಈಗ ನಾವು ಕಾಪು ತಾಲೂಕಿನಲ್ಲಿ ನಮ್ಮ ಸಹಕಾರಿಯ ನೂತನ ಶಾಖೆ ಆರಂಭಗೊಳ್ಳಲಿದೆ. ಇದೇ ಬರುವ 10ನೇ ತಾರೀಕು ಆಗಸ್ಟ್ ತಿಂಗಳು ಅಂದರೆ ಬರುವ ಮಂಗಳವಾರ ಒಂದು ಉದ್ಘಾಟನೆಗೊಳ್ಳಲಿದೆ. ಕಾಪು ವಿಧಾನಸಭಾ ಕ್ಷೇತ್ರದ ಮಾನ್ಯ ಶಾಸಕರಾದ ಶ್ರೀ ಲಾಲಾಜಿ ಆರ್ ಮೆಂಡನ್ ಶಾಖೆಯನ್ನು ಉದ್ಘಾಟಿಸಲಿರುವರು. ಅದೇ ರೀತಿ ಶಾಖೆಯ ಸೆಲೂನ್ ಸಾಮಗ್ರಿ ಮಳಿಗೆಯನ್ನು ಅಂತಾರಾಷ್ಟ್ರೀಯ ಕೇಶ ವಿನ್ಯಾಸಕರಾದ ನಮ್ಮವರೇ ಆದ ಶ್ರೀ ಶಿವರಾಮ್ ಭಂಡಾರಿ ಮುಂಬೈ ಅವರು ಉದ್ಘಾಟಿಸಲಿದ್ದಾರೆ. ಹಾಗೆ ಭದ್ರತಾ ಕೋಶ ಉದ್ಘಾಟನೆಯನ್ನು ಸಮಾಜ ಸೇವಕರಾದ ಸುರೇಶ್ ಶೆಟ್ಟಿ ಗುರ್ಮೆಯವರು, ಹಾಗೆ ಮುಖ್ಯ ಅತಿಥಿಗಳಾಗಿ ಶ್ರೀ ಪ್ರಕಾಶ್ ವೃತ್ತ ನಿರೀಕ್ಷಕರು ಕಾಪು, ಮಂಜುನಾಥ್ ಎಸ್ಕೆ ನಿರ್ದೇಶಕರು ಕರ್ನಾಟಕ ರಾಜ್ಯ ಸೌಹಾರ್ದ ಸಂಯುಕ್ತ ಸಹಕಾರಿ ನಿಯಮಿತ ಬೆಂಗಳೂರು, ಶ್ರೀ ಭಾಸ್ಕರ್ ಕಾಮತ್ ಅಧ್ಯಕ್ಷರು ಉಡುಪಿ ಜಿಲ್ಲಾ ಸೌಹಾರ್ದ ಸಹಕಾರಿ ಒಕ್ಕೂಟ, ಹಾಗೆ ಲೀಲಾಧರ್ ಶೆಟ್ಟಿ ಕಾಪು ಸಮಾಜರತ್ನ ಸಮಾಜ ಸೇವಕರು ಕಾಪು, ಹಾಗೆ ಶ್ರೀ ವಿಶ್ವನಾಥ್ ಭಂಡಾರಿ ನಿಂಜೂರು ಅಧ್ಯಕ್ಷರು ಉಡುಪಿ ಜಿಲ್ಲಾ ಸಹಿತ ಸಮಾಜ, ಶ್ರೀ ವಿನಯ ಭಂಡಾರಿ ಪಡುಬಿದ್ರಿ ಅಧ್ಯಕ್ಷರು ಕಾಪು ತಾಲೂಕು ಸಹಿತ ಸಮಾಜ, ಹಾಗೆ ಶ್ರೀ ಕೆ.ಎಂ. ಉತ್ಪುಲ್ಲ ಕಟ್ಟಡ ಮಾಲಕರು ಹಾಗೂ ಮಾಜಿ ಅಧ್ಯಕ್ಷರು ಸಲಹಾ ಮಂಡಳಿ ಇವರು ಉಪಸ್ಥಿತರಿದ್ದಾರೆ. ಒತ್ತು ಗುರ್ಕಾರ್ಯರು ಬಣ್ಣಂಜೆ ಗೋವಿಂದ ಭಂಡಾರಿ, ನಿರ್ದೇಶಕರಾಯನ ಸದಾಶಿವ ಬಂಗೇರ ಕುರ್ಕಾಲ್, ಸತೀಶ್ ಭಂಡಾರಿ, ಕಾಪು ವಿಶ್ವನಾಥ ಭಂಡಾರಿ, ಶಾಖೆದ ಮುಖ್ಯ ಕಾರ್ಯತುವನ್ ಅಧಿಕಾರಿ ಮಾಲತಿ ಅಶೋಕ್ ಭಂಡಾರಿ ಒಟ್ಟಿಗಿದ್ದರು.
ಬ್ಲಡ್ ಹೆಲ್ಪ್ಲೈನ್ ಕರ್ನಾಟಕ ಸಂಸ್ಥೆ 5ನೇ ವರ್ಷಾಚರಣೆ ಲೆಕ್ಕೊಡು ರಾಜದೋರ್ಮೆಡು ಬೇತೆ ನಗರದ 21 ನೆತ್ತೆರ್ ನಿದಿಟ್ಟು ಒಂಜೇ ಪೊರ್ತುಡು ಮಾಮಲ್ಲ ನೆತ್ತೆರ್ದಾನ ಶಿಬಿರ ನಡಪಾಯರು ಶಿಬಿರಡು ಆಜನತ ಮೂಜಿ ಯೂನಿಟ್ ನೆತ್ತೆರ್ ಒಟ್ಟಾದು ಪಾಕಜನತ ಜೀವ ಒರಿಪಾಯರೆ ಅನುಕೂಲ ಆತನು. ಬ್ಲಡ್ ಹೆಲ್ಪ್ಲೈನ್ ಕರ್ನಾಟಕ ಸಂಸ್ಥೆದ 5ನೇ ವರ್ಷಾಚರಣೆ ಲೆಕ್ಕೊಡು ರಾಜದೋರ್ಮೆಡು ಬೇತೆ ನಗರದ 21 ನೆತ್ತೆರ್ ನಿದಿಟ್ಟು ಒಂದೇ ಪೊರ್ತುಡು ದೀವನ್ನ ಮಾಮಲ್ಲ ನೆತ್ತೆರ್ದಾನ ಶಿಬಿರಡು ಆಜನುತ್ತ ಮೂಜಿ ಯೂನಿಟ್ ನೆತ್ತೆರ್ ಒಟ್ಟಾತಂಡು ಲಕ್ಷಗಟ್ಲೆ ಜನಕ್ಲೆನ ಬದುಕುಗು ಜೀವ ಕೊರಿಯರೆ ಇಂದೆಡ್ದು ಸಾಧ್ಯ ಆತಂಡು. ರಾಷ್ಟ್ರೀಯ ಭದ್ರತೆಗಾದು ನಡತೊಂದುಪ್ಪುನ ಲಸಿಕಾ ಅಭಿಯಾನದ ನಡುಟು ನೆತ್ತೆರ್ ನಿದಿಟ್ಟು ಸೀಕದಕ್ಲೆಗು ನೆತ್ತೆರ್ದಾಂತಿನ ತೆರೆದು ದೀವನ್ನ ಶಿಬಿರ ಗೆಲ್ಮೆ ಪಡೆತಂಡು. ಬೆಂಗಳೂರುಡು ಹೆನ್ನೂರು ಕ್ರಾಸ್ ಬೊಕ್ಕ ಜೆಪಿ ನಗರ ಲಯನ್ಸ್ ನೆತ್ತೆರ್ ನಿದಿತ ಒಟ್ಟುಗು 55 ಯೂನಿಟ್, ಮೈಸೂರು ಲಯನ್ಸ್ ಜೀವಾಧಾರ ನೆತ್ತೆರ್ ನಿದಿಟ್ಟು 20 ಯೂನಿಟ್, ಮಡಿಕೇರಿ ಜಿಲ್ಲಾ ಆಸ್ಪತ್ರೆ ನೆತ್ತೆರ್ ನಿದಿಟ್ಟು ಕೊಡಗು ಬ್ಲಡ್ ಡೋನರ್ಸ್ ಆಯಡು 11 ಯೂನಿಟ್, ಹಾಸನ ನೆತ್ತೆರ್ ನಿದಿಟ್ಟು 24 ಯೂನಿಟ್, ಪುತ್ತೂರು ರೋಟರಿ ಕ್ಯಾಂಪ್ಕೋ ಬ್ಲಡ್ ಬ್ಯಾಂಕ್ 5 ಯೂನಿಟ್, ಬೆದ್ರದ ಆಳ್ವಾಸ್ ಆಸ್ಪತ್ರೆ ನೆತ್ತೆರ್ ನಿದಿಟ್ಟು 15 ಯೂನಿಟ್, ಮಣಿಪಾಲ ಕೆಎಂಸಿ ಆಸ್ಪತ್ರೆ ನೆತ್ತೆರ್ ನಿದಿಟ್ಟು 25 ಯೂನಿಟ್, ಏನಪೊಯ್ಯಡು 104 ಯೂನಿಟ್, ಕೆಎಸ್ ಹೆಗ್ಡೆ ನೆತ್ತೆರ್ ನಿದಿಟ್ಟು 36 ಯೂನಿಟ್, ಕಣಚೂರು ಆಸ್ಪತ್ರೆ 30 ಯೂನಿಟ್, ಇಂಡಿಯನ್ ರೆಡ್ ಕ್ರಾಸ್ ಸೊಸೈಟಿ 50 ಯೂನಿಟ್, ಎಜೆ ಆಸ್ಪತ್ರೆ 13 ಯೂನಿಟ್, ವೆನ್ಲಾಕ್ ಜಿಲ್ಲಾ ಆಸ್ಪತ್ರೆ 26 ಯೂನಿಟ್, ಕೆಎಂಸಿ ಆಸ್ಪತ್ರೆ ಮೋಮ್ ಗ್ರೂಪ್ ಸಾಯಡು 43 ಯೂನಿಟ್, ಫಾದರ್ ಮುಲ್ಲರ್ ಆಸ್ಪತ್ರೆ 32 ಯೂನಿಟ್, ತೇಜಸ್ವಿನಿ ಆಸ್ಪತ್ರೆ ಲಯನ್ಸ್ 21 ಯೂನಿಟ್, ಶ್ರೀನಿವಾಸ್ ಆಸ್ಪತ್ರೆ 7 ಯೂನಿಟ್, ಬಿಜಾಪುರ ಡಾಕ್ಟರ್ ಗೌಡರ್ಸ್ ನೆತ್ತೆರ್ ನಿದಿಟ್ಟು 10 ಯೂನಿಟ್, ರಾಯಚೂರು ಬ್ಲಡ್ ಬ್ಯಾಂಕ್ 14 ಯೂನಿಟ್, ಕುಂದಾಪುರದ ರೆಡ್ ಕ್ರಾಸ್ ಸೊಸೈಟಿ 7 ಯೂನಿಟ್ ನೆತ್ತೆರ್ ಒಟ್ಟಾತಂಡು. 5ನೇ ವರ್ಷಾಚರಣೆಡು ಪಾಲ್ದೆತ್ತೊನ್ನ ನೆತ್ತೆರ್ದಾನ ಮಲ್ತಿನ ಮಾತಿರೆಗ್ಲ ಬ್ಲಡ್ ಹೆಲ್ಪ್ಲೈನ್ ಕರ್ನಾಟಕ ಸೊಲ್ಮೆ ಸಂದಾದಂಡು. ಕಷ್ಟಮಾಯುವುದು ಈ ನಿನ್ನ ದಾನದ ಫಲವು ಪರಲೋಕದಿ ತಿಳಿಯುವುದು ನೀ ಮಾಡಿದ ಪುಣ್ಯ ಕರ್ಮ ನೀನಂದು ಅರಿಯುವುದು ಲೋಕ ಎಂಬ ಜೀವನ ತುಸು ಕಾಲದ ಪಯಣ ನಿನ್ನ ರಕ್ತಬಲ ನೀ ನೀಡಿರಲು ಆಕಾಶವೇ ಅಂಗೈಲಿ ಬ್ಲಡ್ ಹೆಲ್ಪ್ಲೈನ್ ಕರ್ನಾಟಕ ಸಂಘವಿದು ಕೈ ಜೋಡಿಸಿ ಒಂದಾಗಲು ಮರೆಯದಿರು ಅರಳುವ ಮನಸ್ಸುಗಳೇ ಆಲಿಸಿರಿ ನೊಂದ ಮನು ಬೆಳಕಾಗಲು ಮರೆಯದಿರಿ ಬೆಳೆಯುವ ಬೆಳಕುಗಳೇ ಪಾಲಿಸಿರಿ ಕಷ್ಟಕ್ಕೆ ನೆರಳಾಗಲು ಸ್ಪಂದಿಸಿರಿ ದಾನದಿ ಶ್ರೇಷ್ಠ ದಾನ ರಕ್ತದಾನವು ನೊಂದ ಜೀವಗಳಿಗೆ ನೆರಳಾಗು ಬ್ಲಡ್ ಹೆಲ್ಪ್ಲೈನ್ ಕರ್ನಾಟಕ ಸಂಘವಿದು. ಕೊರೋನಾ ಮಹಾಮಾರಿ ಸೀಕು ಬೊಕ್ಕ ಲಾಕ್ಡೌನ್ ದಾತ್ರ ಏತೋ ಜನ ಬೇಲೆದಾಂತೆ ಬೊಕ್ಕ ಕಮ್ಮಿ ಸಂಬಳಗೂ ಬೆನೊಂದು ಬದುಕು ಸಾಗಾಯರನೆ ಕಷ್ಟಾಯಿನ ಪೊರ್ತುಡು ಶಾಲಾ ಕಾಲೇಜುಡು ಬರೋಬರಿ ಫೀಸ್ ಕಟ್ಟುಡಾದ್ಲ ಬೈದನು ಇಂಚಿನ ಕಷ್ಟದ ಪೊರ್ತುಡು ಬಂಟ್ವಾಳ ತಾಲೂಕುದ ವಿಠಲ ವಿದ್ಯಾಸಂಘದ ಶಾಲೆ ಧರ್ಮಗೂ ಬರವು ಕಲ್ಪಾಯರೆ ನಿರ್ಧಾರ ದೆತ್ತೊಂದುಂಡು ಅವೆಕ್ ಪರ ವಿದ್ಯಾರ್ಥಿಲೆನ ಸಹಾಯ ಸಹಕಾರ ಬಯಕದಂಡು. ಕೊರೋನಾ ಮಹಾಮಾರಿ ಬೊಕ್ಕ ಲಾಕ್ಡೌನ್ ಹಿಡ್ದು ಪಾಕ ಕುಟುಂಬಲು ಬೇಲೆದಾಂತೆ ಕಷ್ಟಡುಲ್ಲೇರು ಒಂದು ಜೋಕ್ಲೆನ ಕಲ್ಪುಗೂ ಮಲ್ಲ ಪೆಟ್ಟು ಪಾಡ್ದಂಡು ಕರಿನ 1.5 ವರ್ಷ ಆನ್ಲೈನ್ ಡೇ ಜೋಕ್ಲೆಗ್ ಕಲ್ಪವೊಂದುಂಡು ಆನ್ಲೈನ್ ಕಲ್ಪನಲ ಮಾತ ಜೋಕ್ಲೆಗ್ ಸಾಧ್ಯ ಆತಜಿ ಇತ್ತೆ ಶಾಲಾ ಕಾಲೇಜು ಶುರು ಆದಿತ್ತದು ಜೋಕ್ಲಿನ ಇಲ್ಲಲ್ದಕ್ಲೆಗ್ ತರಬೇನೆ ಶುರು ಆತಂಡು ಶಾಲೆಗ್ ಕಟ್ಟುನ ಫೀಸ್ ಎಂಚ ಕಟ್ಟುನಿ ಕಟ್ಟರೆ ಕಾಸುಗ್ ದಾನೆ ಮಲ್ಪು ನಿಂದು ಮಂಡೆ ಬೆಚ್ಚಡುಲ್ಲೆರು ಜೋಕ್ಲಿನ ಇಲ್ಲಲ್ದಕ್ಲು ಇಂಚಿನ ಪೊರ್ತುಡು ಖಾಸಗಿ ಶಾಲೆಲು ಫೀಸ್ ಕಟ್ಟಂದೆ ಜೋಕ್ಲೆನು ಸೇರ್ಸಾವಂದಿಜ್ಜೆರು ಅಂಡ ಬಂಟ್ವಾಳ ತಾಲೂಕುದ ಖಾಸಗಿ ಶಾಲೆ ಒಂಜಿ ಜೋಕ್ಲೆಗ್ ಧರ್ಮಗು ಕಲ್ಪಾಯರೆ ದುಂಬು ಬೈದಂಡು ವಿಠಲ ವಿದ್ಯಾಸಂಘ ಪನ್ಪುನ ಖಾಸಗಿ ಶಾಲೆ ಕರಿನ ಎಲ್ಪ ವರ್ಷಲಿಡ್ದು ಕಾರ್ಯುಡಿತದು ಕನ್ನಡ ಮಾಧ್ಯಮ ಬರವು ಕಲ್ಪವನುಂಡು ಗ್ರಾಮೀಣ ಜೋಕ್ಲೆ ಈ ಸಂಸ್ಥೆಡು ಕಲ್ತೊಂದಿತ್ತದು ಕೊರೋನಾ ಸೀಕ್ ಗ್ರಾಮೀಣ ಜನಕ್ಲೆನ ಮಿತ್ತಿಲ ಸವಾರಿ ಮಲ್ದನಂದು ಈ ಸಂಸ್ಥೆದ ಗುಮನುಗು ಬೈದಂಡು ಶಾಲೆಗೂ ಜೋಕ್ಲೆನ ಸಂಖ್ಯೆ ಕಮ್ಮಿ ಆವೊಂದು ಪುನವುಲ ಧರ್ಮಗೂ ಬರವು ಕಲ್ಪಾಯರ್ಲ ಕಾರಣ ಆತಂಡು ಸಾರತ್ತ 700 ಜೋಕುಲು ಇತ್ತಿನವಲು ಅವಿತ್ತೆ ಆಜನುದೇಕ್ ಜೈದನು ಧರ್ಮಗು ಬರವು ಕಲ್ಪಾಯರ್ ತಯಾರಾದಿತ್ತದು ಸಂಸ್ಥೆಗೆ ಪ್ರತಿಯೊಂದು ಜೋಕ್ಲೆಗ್ 1,500 ರೂಪಾಯಿ ಖರ್ಚು ಬರುಂಡು ವಿಠಲ ವಿದ್ಯಾಸಂಘ ಶಾಲೆದ ಮುಖ್ಯ ಶಿಕ್ಷಕರು ಕಿರಣ್ ಕುಮಾರ್ ಈ ಬಗೆಟ್ ಅಭಿಪ್ರಾಯ ತೆರಿಪಾದ ಪಾತಿರ್ತಿರು.
700 ಇದ್ದಂಥ ಮಕ್ಕಳ ಸಂಖ್ಯೆ ಇವಾಗ ಕಡಿಮೆ ಆಗಿ ಇವಾಗ ಸುಮಾರು 600 ಸಂಖ್ಯೆಯಲ್ಲಿ ನಮ್ಮ ವಿದ್ಯಾಸಂಸ್ಥೆಯಲ್ಲಿ ಮಕ್ಕಳು ಶಿಕ್ಷಣವನ್ನು ಪಡ್ಕೊಳ್ತಾ ಇದ್ದಾರೆ. ಆ ಒಂದು ನಿಟ್ಟಿನಲ್ಲಿ ನಮ್ಮ ವಿದ್ಯಾಸಂಸ್ಥೆ ಆಲೋಚನೆ ಮಾಡಿ ಈ ಕನ್ನಡ ಮಾಧ್ಯಮ ಶಾಲೆಯನ್ನು ಉಳಿಸಬೇಕು, 70 ವರ್ಷದ ಈ ವಿದ್ಯಾಸಂಸ್ಥೆಯನ್ನು ಉಳಿಸಬೇಕು ಎನ್ನುವಂಥ ಒಂದು ಉದ್ದೇಶಕ್ಕಾಗಿ ಉಚಿತ ಶಿಕ್ಷಣವನ್ನು ಕೊಡಬೇಕು ಎನ್ನುವಂಥ ಒಂದು ನಿರ್ಧಾರವನ್ನು ಕೈಗೊಂಡು ಇವತ್ತು ಕಾರ್ಯವನ್ನು ನಿರ್ವಹಿಸ್ತಾ ಇದೆ. ಶಾಲೆ ಕಟ್ಟುನ ಸರ್ಕಾರಿ ಫೀಸ್ತ ಒಟ್ಟುಗೂ ಸಮದುತ್ತು ಬೂಕುಲೆಲ್ಲ ಶಾಲೆ ಬದುಕಾಂಡು ಈ ಕಾರ್ಯ ಗೆಲ್ಮೆ ಪಡೆಯರೆ ಶಾಲೆದ ಪರ ವಿದ್ಯಾರ್ಥಿಲೇನು ಸಂಪರ್ಕ ಮಲ್ತದೇರೋ ಆಡಳಿತ ಮಂಡಳಿ ಬೊಕ್ಕ ಕಲ್ಪವನಕುಲು 150 ಜೋಕ್ಲೇನು ಕಲ್ಪಾಯರೆ ದತ್ತುಗೆ ತೊಂದೆರೋ ಬಾಕಿದ ಜೋಕ್ಲೇನು ಸಂಘ ಸಂಸ್ಥೆಲು ಪರ ವಿದ್ಯಾರ್ಥಿ ಒದಗಾದ ಕೊರಡಾತಂಡು. ಮಕ್ಕಳಿಗೆ ಉಚಿತ ಶಿಕ್ಷಣದ ಜೊತೆಗೆ ಉಚಿತವಾದಂಥ ಸಮವಸ್ತ್ರವನ್ನು ಕೊಡುವಂಥದ್ದು, ಉಚಿತವಾದಂಥ ಪುಸ್ತಕವನ್ನು ಕೊಡುವಂಥದ್ದು ಕೂಡ ಈ ಯೋಜನೆಯಲ್ಲಿ ಬರುತ್ತೆ. ಆ ನಿಟ್ಟಿನಲ್ಲಿ ನಮ್ಮ ಯೋಜನೆಯ ಪ್ರಕಾರ ಒಬ್ಬ ವಿದ್ಯಾರ್ಥಿಯನ್ನು ದತ್ತು ತಗೊಂಡು ಆ ಮೂಲಕ ಶಾಲೆಯ ಮಕ್ಕಳಿಗೆ ಉಚಿತವಾದಂಥ ಶಿಕ್ಷಣವನ್ನು ಕೊಡುವಂಥ ಒಂದು ಉದ್ದೇಶವನ್ನು ಇಟ್ಕೊಂಡು ಈ ಯೋಜನೆಯನ್ನು ನಾವು ಪ್ರಾರಂಭಿಸಿದ್ದೇವೆ. ಈಗಾಗಲೇ ಅನೇಕ ಮಂದಿ ಈ ಒಂದು ಯೋಜನೆಗೆ ತಮ್ಮ ಕೈಯನ್ನು ಜೋಡಿಸಿದ್ದಾರೆ. ಕೊರೋನಾ ಕಷ್ಟದ ಪೊರ್ತುಡ್ಲ ಜೋಕ್ಲಿಡ್ದು ಏತೋ ಫೀಸ್ ತೆತ್ತೊನ್ನ ಖಾಸಗಿ ಶಾಲೆಲು ನಮ್ಮ ಕಣ್ಣೆದುರುಲ್ಲ ಅಂಚಿನವುಲು ವಿಠಲ ವಿದ್ಯಾಸಂಘ ಶಾಲೆ ಅಪರೂಪದ ಒಂಜಿ ಸಂಸ್ಥೆ ಆದ ಕಣ್ಣಿಗೆ ತೋಜೊಂದುಂಡು. ಆಧ್ಯಾತ್ಮದ ಬದುಕುಡ್ದು ತಿಕ್ಕುನ ಸುಖ ಶಾಶ್ವತ ಧರ್ಮದ ಚೌಕಟ್ಟು ಮೀರ್ಯರೆ ಬಲ್ಲಿದ್ದು ಒಡಿಯೂರು ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ಪಂತಿರ ಐತಾರ ಒಡಿಯೂರು ಶ್ರೀ ಗುರುದೇವದತ್ತ ಸಂಸ್ಥಾನಡು ಸ್ವಾಮೀಜಿರೆ ಜನ್ಮದಿನೋತ್ಸವ ಷಷ್ಠಬ್ದಿ ಸಂಭ್ರಮ ಗ್ರಾಮೋತ್ಸವ ಉದಿಪನ ಮಲ್ತದು ಆರ್ಪಾತಿರಿಯರು. ಒಡಿಯೂರು ಶ್ರೀ ಗುರುದೇವದತ್ತ ಸಂಸ್ಥಾನಡು ಐತಾರ ಸ್ವಾಮೀಜಿರ್ನ ಜನ್ಮದಿನೋತ್ಸವ ಷಷ್ಠಬ್ದಿ ಸಂಭ್ರಮ ಗ್ರಾಮೋತ್ಸವ ಅಟ್ಟಣೆ ಆದಿತ್ತಂಡ ದುಂಬತ್ತ ಹೋಮ ಹವನ ನಡಪಾಯರ ಶ್ರೀ ಗುರುದೇವಾನಂದ ಸ್ವಾಮೀಜಿಯರು ಪ್ರಧಾನ ದೇವರಿಗೂ ಪೂಜೆ ಮಲ್ತದು ಭಕ್ತರಿಗೂ ಪ್ರಸಾದ ಕೊರಿಯರ ಸ್ವಾಮೀಜಿಯರು ನಾಗಗೂ ಪೂಜೆ ಮಲ್ತೆರ ಅಪ್ಪೆನ ಕಾರ್ಪತದು ಆಶೀರ್ವಾದ ನಟ್ಟೊಂಡೆರ ಶ್ರೀ ಮಾತಾನಂದಮಯಿ ಇತ್ತದು ಸ್ವಾಮೀಜಿಯರ್ನ ಪಾದ ಪೂಜೆ ನಡೆತಂಡ ಷಷ್ಠಬ್ದಿ ಸಂಭ್ರಮ ಬೊಕ್ಕ ಗ್ರಾಮೋತ್ಸವನು ಸ್ವಾಮೀಜಿಯರು ಉದಿಪನ ಮಲ್ತೆರ ಗುರುದೇವಾನಂದ ಸ್ವಾಮೀಜಿ ತುಳುಲಿಪಿಟ್ಟು ಬರೀನ ಹನುಮಾನ್ ಚಾಲೀಸ್ ಬೊಕ್ಕ ಕಾದಂಬರಿಗಾರ್ತಿ ರಾಜಶ್ರೀ ಟಿ ರೈ ಪೆರ್ಲಾ ಒಟ್ಟು ಮಲ್ತಿನ ಅಶ್ಪದೈ ಮರ್ದಲಿನ ಮಾಹಿತಿ ಬೊಕ್ಕ ಕಾಸರಗೋಡು ಪುಲಮರ್ದು ಪುಲಬುದ ಕಲ್ಪತರು ಬೂಕುನು ಸ್ವಾಮೀಜಿ ಬುಡುಗಡೆ ಮಲ್ತೆರ ಗುರುದೇವಾನಂದ ಸ್ವಾಮೀಜಿಯರು ಆಶೀರ್ವಚನ ಕೊರ್ದು ಆಧ್ಯಾತ್ಮದ ಬದುಕಿಡ್ದು ಎಡ್ಡೆ ಹಾಕೊಂಡು ಅವಿಟು ತಿಕ್ಕುನ ಸುಖ ಶಾಶ್ವತ ಧರ್ಮದ ಚೌಕಟ್ಟು ಮೀರೆರೆ ಬಲ್ಲಿನ್ ಪಂಡಿರ.
ಅಧ್ಯಾತ್ಮದ ಬದುಕು ಅವು ಏಪಲ ಶ್ರೇಯಸ್ಸೆ ಐಟು ಶಾಶ್ವತವಾಯಿನ ಸುಖೊಡ್ಡಿಗೆ ಒಂಜಿ ಗೂಂಟ ಒಂಜಿ ಪೆತ್ತನ್ನು ಕಟ್ಟದನಂದಾಂಡ ಆ ಪೆತ್ತ ಏತು ಮುಟ್ಟ ಮೇವಳಿ ಆತು ಮುಟ್ಟದ ಬಲ್ಲನ್ನು ಬಿಡ್ಪೇರು ಸುತಾಲ ಮೇವಳಿ ಏತಲ ಮೇವಳಿ ಮೇದು ಏತು ಬಂಡಲ ಮೇದು ಬತ್ತದು ಕಡೇಕ ಅವು ಜಪ್ಪುನೆ ಗೂಂಟದ ಕೈತಲ್ಲ ಗೂಂಟ ಅಂದ್ಪಂಡ ಭಗವಂತೆ ಬಳ್ಳು ನಂಗೊಂದು ಸಡಿಲು ಕೊಡ್ತೀರಿ ಏತಲ ಪೋಪುನ ಹತ್ತು ಪೋಲ ಅಂತ ಕೆಲವು ಗೂಂಟ ಪೊರ್ತೊಂದು ಪೋಪುನ ಎಲ್ಲ ಉಂಡು ಬಕ್ಕ ಪೆಟ್ಟು ತಿನ್ಪಣ ಸಂಗತಿ ಬಕ್ಕದ ಅಲಜ್ಜಿ ಅಪ್ಪಾಗ ನಮ್ಮ ಬದುಕಿಗೆ ಧರ್ಮ ಇನ್ಪಿನ ಚೌಕಟ್ಟನ್ನು ಪಾಡೊಂದು ಆಯ್ತ ಉಳಾಯಿಡೆ ನಮ್ಮ ಬದುಕೊಡು ಕಡೆಗೆ ಭಗವಂತ ಇನ್ಪಿನ ಅಡೆಗೆ ಎತ್ತೋಡು ಅಪಗ ಮಾತ್ರ ನಿಜ ಸುಖ ನಂಗೆ ಪ್ರಾಪ್ತಿ ಆವು ಅಂತ ಈ ಹರಿದಾಸರು ಮಾತ ಒಂಜಿ ತೆಲಿಕೆ ಕೆಲಸ ದಿಂಜ ಬೇರೆ ವಿಷಯನು ಅಕ್ಲ ಕೊರ್ಪಣೆ ಆತ್ಮ ಚಿಂತನೆ ಐಕ್ ಪಣ್ಪೇರು ಆತ್ಮನಿಷ್ಠವಾದ ಸಂಸ್ಕೃತಿಯಲ್ಲಿರುತ್ತದೋ ಅಲ್ಲಿ ನಿಜಾರ್ಥದ ಬದುಕನ್ನು ಬಾಳಬಹುದು ಅಂತ ಪಂಡಿತ. ಷಷ್ಠಬ್ದಿ ಸಂಭ್ರಮ ಸಮಿತಿ ಪದಾಧಿಕಾರಿ ಲೈನ ವಾಮಯ್ಯ ಶೆಟ್ಟಿ ಬೊಂಬಾಯಿ, ರೇವತಿ ವಿ ಶೆಟ್ಟಿ, ಕೃಷ್ಣ ಎಲ್ ಶೆಟ್ಟಿ, ಪ್ರಕಾಶ್ ಶೆಟ್ಟಿ ಪೇಟೆಮನೆ, ಎ ಸುರೇಶ್ ರೈ, ರೋಹಿತ್ ಶೆಟ್ಟಿ ನಗರಿಗುತ್ತು, ಅಜಿತ್ ಕುಮಾರ್ ಪದಲಂ, ಅಶೋಕ್ ಕುಮಾರ್ ಬಿಜೆ, ಸರ್ವಾಣಿ ಪಿ ಶೆಟ್ಟಿ, ತಾರನಾಥ ರೈ ಪಿರ್ಲಾ, ಸುಬ್ರಹ್ಮಣ್ಯ ಹುಳ್ಳ ಪಾಲ್ದೆತ್ತೊಂಡೆರ, ಯಶವಂತ ಬಿಟ್ಲ ಕಾರ್ಯಕ್ರಮ ಸುಧಾರ್ಥ ಕುರಿಯರ. ಇತ್ತೆ ಕೊಡೋರೆ ಏನಿತ ಮಲ್ಲ ಸುದ್ದಿಲು ಇಂಧನ ಕನ್ನಡ ಬೊಕ್ಕ ಸಂಸ್ಕೃತಿ ಇಲಾಖೆಗೂ ಹೊಸತನ ಕೊರ್ದು ರಾಜ್ಯದ ಏಳಿಗೆಗೆ ಕೆಲಸ ಮಲ್ಪುವೆ ಪುರಲ್ದ ಸಿರಿ ರಾಜರಾಜೇಶ್ವರಿ ದೇವಸ್ಥಾನಗೂ ಪೋದು ಒಡಿಪು ಜಿಲ್ಲಾ ಜವಾಬ್ದಾರಿಕೆದ ಮಂತ್ರಿ ವಿ ಸುನಿಲ್ ಕುಮಾರ್. ಬೋಳೂರು ಮೊಗವೀರ ಮಹಾಸಭಾದ ನಿಲೆಟ್ಟು ಫಾಲ್ಗುನಿ ಹೊಸ ಫೆರ್ರಿ ಬೋಟು ಲೋಕಾರ್ಪಣೆ. ಒಡಿಯೂರು ಶ್ರೀ ಗುರುದೇವದತ್ತ ಸಂಸ್ಥಾನಡು ಸ್ವಾಮೀಜಿಲಿನ ಜನ್ಮದಿನೋತ್ಸವ, ಷಷ್ಠಾಬ್ದಿ ಸಂಭ್ರಮ, ಗ್ರಾಮೋತ್ಸವದ ಗೌಜಿ. ಕೊರೋನಾ ಕಷ್ಟದ ಪೊರ್ತುಡು ಶಾಲಾ ಕಾಲೇಜ್ ಫೀಸ್ ಕಟ್ಟರೆ ಸಾಧ್ಯ ಆವಂದಿನಕ್ಲೆಗ್ ಧರ್ಮಗು ಕಲ್ಪಾಯರೆ ದುಂಬು ಬತ್ತಿನ ಸಂಸ್ಥೆ. ಬಂಟ್ವಾಳದ ವಿಠಲ ವಿದ್ಯಾಸಂಘದ ಬಗೆಟ್ ಒಂಜಿ ವರದಿ. ಇಡೆಗು ಇನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನನ್ನೆಲ್ಲ ಇತ್ತೆ ಪೊರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೇಲು.